ಈತ್ ವರ್ಷದ ಕಂಬಳದ ಅನುಭವ ಎಂಚ ಇತ್ತಂಡ ಸರ್? ಏ, ಖುಷಿ ಇತ್ತಂಡ? ಖುಷಿ ಖುಷಿ ಆಗ್ಬಿಡು ಕೆಲವು ಸಲ ಬೇಜಾರಲ್ಲ ಆಗ್ಬಿಡು ಐಟ್ ಖುಷಿಯಿಂದ ಬಂದದಲ್ಲ ಒಂದು ಮಲ್ಪರಜ್ಜಿ ನನ್ನ ಎದುರು ತೂಕ ಇಂಜಿನ ಹಾಪುಂಡು ಸಪೋರ್ಟ್ ಇತ್ತನ ಮಲ್ಪುಂಡು ಇಜಿಂಡ ಬಿಡ್ಪಿನ ಅದು ಬಳ್ಳದ ಮಲ್ಲೆಡ್ ಮಿನಿ ಏಪನ್ಲ ಎರುಕೊಟ್ಟನ ಫೀಚರ್ಡ್ ಮಿನಿ ಪ್ಲಾಂಟ್ ಉಳ್ಳಾರ ಸರ್. ಕೆಲವರು ಪೂರ ಬಳ್ಳದ ಎಲ್ಲೆಟ್ ಸ್ಟಾರ್ಟ್ ಮಾಡಿ ಬಲ್ದ ಮಲ್ಲೆಗೆಲ್ಲ ಪೋತೀರು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತು ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು 5ನೇ ವರ್ಷದ ಐಕಳದ ಕಾಂತಾಬಾರೆ ಬುಧಬಾರೆ ಜೋಡಕರೆ ಕಂಬಳ ಕೊಟ್ಟಾಡು ಬಳ್ಳದ ಎಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೇರು. ಎಲ್ಲೂರು ತೆಂಕಾರಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ರನೇರ್ಲು ಆಕ್ಚುಲಿ ಇಂದು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತೇರ್ಲು ಅಂಚ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ರುಲ್ಲೇರು. ಸರ್ ನಮಸ್ಕಾರ, ಕಂಗ್ರಾಚುಲೇಷನ್ಸ್. ಥ್ಯಾಂಕ್ ಯು ಸರ್. ಇಂದು ಈ ವರ್ಷದ 8ನೇ ಸರ್ತಿದ ಫೈನಲ್ ಪ್ರವೇಶ ನಿಖಿಲ್ ಏರ್ಲೇನೆ ಈ ಸರ್ತಿದ ಒಂಜಿ ಕಂಬಳ ಬಿಡ್ದು ಬೊಕ ಪೂರ ಫೈನಲ್ ಅಂದ್ ಎಂಚ ಫೀಲ್ ಆಗುಂಡು ಸರ್? ಪೋಯಿ ಸರ್ತಿಲ ಚಾಂಪಿಯನ್ ಮಲ್ತಾರೆ ಬಳ್ಳದೆಲ್ಲೆ ವಿಭಾಗಡ್, ಈ ಸರ್ತಿಲ ಲೀಡಿಂಗ್ ಉಳ್ಳಾರು ಬಳ್ಳದೆಲ್ಲೆ ವಿಭಾಗಡ್ ಎಂಚ ಒಂದು ಕಾಂಪಿಟೇಷನ್ ಕೊರೊಂದಿಲ್ಲ ಅಂಚನೆ ಎದುರುಡ್ಲ ಕಾಂಪಿಟೇಷನ್ ಕೊರೊಂದಿಲ್ಲ ನನ್ನ ಎದುರುಡು ಕಾಂಪಿಟೇಷನ್ ಉಪ್ಪು ತುಂಬಾ ನಮ್ಮಲ ಎಡ್ಡೆ ನೆಟ್ ಪೋಂದುಂಡು ಎರ್ಲು ಶೋ ಕೊಡು ಪಾರಂದಿಲ್ಲ ನನ್ನ 10-12 ಕಂಬಳ ಉಂಟು. ನನ್ನ 10-12 ಕಂಬಳ ಅಲ್ಲ ಅಂಚ ಒಂತೆ ಕೆಲವು ಸಲ ಗಿಡ್ಪುನಕ್ಲೇನು ಎಲ್ಲೋ ಆರನಾಗ ಚೇಂಜ್ ಮಾಡ್ಕೊಂಡು ಅಂದ್ ಅಂಚ ಹೊರ ರಕ್ಷಿತರ ಗಿಡ ಪೇರು ಇನಿ ಸುದರ್ಶನ ಮುರಾನಿ ಸುದರ್ಶನ ಇನಿ ಸುದರ್ಶನ ನಿರ್ದುಂಬುದ ಪೂರ ಕಂಬಳ ರಕ್ಷಿತ ಗಿಡ ಅಂತಾರೆ. ಓಕೆ ಸರ್, ಎರು ಕಟ್ಟಿರೋದಾದ ಪ್ರೇರಣೆ ಸರ್? ಎರು ಕಟ್ರ ದಾರೆ ಜಿಂಚನೆ ಹಿರಿಯಕ್ಲೆಲ್ಲ ಕಟ್ಟೊಂದಿತ್ತೇರು ಇತ್ತೇರಂದ್ ಬಂದ್ಪೇರು ನಮ್ಮನ ದುಂಬುದ ಒಂಜಿ ಕಾಲಡ್ ಓಕೆ ಅಂಚ ಅಪಾಗ ನಡ್ತೊಂದು ಪೋಂದಿತ್ತೇರು ಬಂದ್ಪೇರು ಎರು ಎರು ಪಾತೊಂದು ನಡ್ತೊಂದು ಆ ಕಾಲಡ್ ಕಟ್ಟೊಂದಿತ್ತು ಅಂದ್ ಇತ್ತೆ ಒಂದು 5ನೇ ವರ್ಷ 5 ವರ್ಷ 8 ವರ್ಷ ಚಾಂಪಿಯನ್ ಮಲ್ತಾರೆ. 5ನೇ ವರ್ಷ ಒಂದು 4 ಇಯರ್ ಕೊರೋನಾ ಮುಗಿದು ಒಂಜಿ 10 ಕಂಬಳ ಎಂಕುಲು ಗಿಡ ಆ ವರ್ಷ ಆಯ್ಜಿ ನೆಕ್ಸ್ಟ್ ಇಯರ್ ಬುಕ್ಕ ಚಾಂಪಿಯನ್ ಆ ವರ್ಷ ಚಾಂಪಿಯನ್ ಇರಗ ಕೊಡ್ತಿದ್ದಾರೆ. ಆಯ್ತ ನೆಕ್ಸ್ಟ್ ವರ್ಷ ವಿನ್ನರ್ಸ್ ಎಂಕುಲು 5 ಬುಕ್ ಕಂಟಿನ್ಯೂಸ್ ಲಾಸ್ಟ್ ಇಯರ್ ಫಸ್ಟ್ ವಿನ್ನರ್ಸ್ ಆತ. ಇದೆ ಪೋಯಿ ಸರ್ತಿದ ಇರ್ಲಿ ಇತ್ತೆಲ್ಲ ಮೆಟ್ಲ ಮಲ್ತೊಂದಲ್ಲ ಪಾಂತೆಲ್ಲ ಬೊಲ್ಲೆಲ ಅಂತ ಟೀಮ್ ಕೋಆರ್ಡಿನೇಷನ್ ಟೀಮ್ ಕಾಂಬಿನೇಷನ್ ಟೀಮ್ ಸಪೋರ್ಟ್ ಅವು ಎಂಚ ಎಡ್ಡೆಂಟ್ ತೊಂದರೆ ಏರು ಸರ್ ಮೇನ್ ನಿಕ್ಲ ಟೀಮ್ ದ ಬ್ಯಾಕ್ ಬೋನ್ ಪಂಡ ಏರಲ್ಲ ಉಳ್ಳೆರತ್ ಮಾತಾರಲ್ಲ ಕಂಬೈನ್ಡ್ ಎಫರ್ಟ್ ಪೂರ ಕಂಬೈನ್ ಎಫರ್ಟ್ ಉಂಡು ಪೂರ ಜನಟ ಕೇನುವ ಸಜೆಷನ್ ಎತ್ತದ ಕೇನುವ ಕೇಂದ್ರ ಬೇಕು ಒಂಜಿ ಡಿಸಿಷನ್ ತೆತ್ತನು ಕೆಲವು ಸಲ ಒರಿ ಪನ್ಯ ಪಾಸ್ ಆಪುಂಡು ಕೆಲವು ಸಲ ಫೈಲ್ ಆಪುಂಡು ಐಕದಾಲ ಅಗ್ರೆಸಿವ್ ಆಪುಜ ಒಂದಲ ಇಚ್ಚ ಓಕೆ ಅಂಚ ಸರ್ ಇತ್ತೆ ಈ ರಂಜ್ ಏರು ಕಟ್ಟುವೆ ಪಂಡಿ ಕೊಡ್ಲೆ ಎಸ್ ಗೋ ಹೆಡ್ ಯಾನುಲೆ ಪಣ್ಣಾರಿ ಏರು ಬ್ರಿಜೇಶ್ ಆರಿಗೇರು ಬೊಕ್ಕ ಫಸ್ಟ್ ವರ್ಷ ಎಂಕ್ಲ ಅರೆಗ್ಲ ಕಮ್ಮಲಾಗ ಪೋದು ಬರ್ಪಿನ ಬೇಲೆ ಆ ವರ್ಷ ಎಂಕ್ಲ ದಾಲ ಮೆಡ್ಲಿತ್ತಜ್ಜಿ ಬೊಕ್ಕ ಐಡ್ದು ಬೊಕ್ಕ ಬರ್ಪಿ ವರ್ಷ ಬೊಕ್ಕ ಎಂಕ್ಲ ಟೀಮ್ ಸೆಟ್ ಮಾಡ್ಕೊಂಡು ಪೋಯ ಐಟ್ ಸಂತೋಷ್ ಪ್ರಕಾಶ್ ಬೊಕ್ಕ ತುಂಬಾ ಜನ ಜೋಕುಲು ಪೂರ ಸೇರಿಯರು ಪ್ರತಿ ವರಿಲ್ಲ ಅಕಲ ಬೇಲೆನ ರೆಸ್ಪಾನ್ಸಿಬಿಲಿಟಿ ಅವಾರ್ಡ್ ಏರು ಪತಂ ಪೋದು ಪಿರ ಕನಪಿನ ಅವಾರ್ಡ್ ಪ್ರತಿ ವರಿಲ್ಲ ಅಕಲ ಬೇಲೆನ ರೆಸ್ಪಾನ್ಸಿಬಿಲಿಟಿ ಮಾಡ್ತಾರೆ. ಸರ್ತಿದ ಫೈಟ್ ಬಗ್ಗೆ ಪನ್ಪನಾಂಡ ಅನ್ಪ್ರೆಡಿಕ್ಟೇಬಲ್ ರಿಸಲ್ಟ್ಸ್ ಬರೋದು ಕೆಲವು ಕಡೆ ಬರ ಮಾತ ವಿಭಾಗಡ್ಲ ಬಳ್ಳದೆಲ್ಲಿ ಇಡ್ಲ ಫೈಟ್ ಉಂಡು ಬಾರಿ ಏರ್ ವಿನ್ನ ಪೇರನ್ ಪಂಡ್ರ ಆಪುಜಿ ಒಂಜೆರಡು ಕಂಬಳ ನಿಕ್ಲೆಗ್ಲ ಮೆಡ್ಲ್ ಮಿಸ್ ಆತನ ಐತ ಬಗ್ಗೆ ಎಂಗ್ಲೆ ಒಂಜಿ ಕಂಬಳ ಮೆಡ್ಲ್ ಮಿಸ್ ಆತನ ಅವು ಬೆದರದ ತೈಡ್ ದುಂಬುದ ಕಂಬಳಾಡ್ ಪುತ್ತೂರದ ಕಂಬಳಾಡ್ ಬೊಕ ಸಾಧಾರಣ ಪೂರ ಕಂಬಳಾಡ್ ಸದಾ ಈ ಸರ್ತಿ ಫಸ್ಟ್ ದಿನ ಸೆಕೆಂಡ್ ಮಲ್ತಂದು ಪೋತ ಈ ಸರ್ತಿ ಕಾಂಪಿಟೇಷನ್ ಇಂಚಿನ ಬಂಡ ಮುಡರ್ದು ಒಂಜಿ ಇರುತ್ತೆ ನಾವು ಮಲ್ಲಾದ್ ಒಂತೆ ನಮಕ್ ಕಾಂಪಿಟೇಷನ್ ಜಾಸ್ತಿ ಬಲ್ಲದಲ್ಲಿ ಆಡ್ ಇತ್ತಜಿ ಮುಡರ್ರ ಲೊರಟದ ಇರುಲ್ಲ ಮುಡರ್ದೇರು ಮಲ್ಲಾಂಡ್ ಅಂಚಾದ ಪುನಗ ಬಲ್ಲದಲ್ಲಿ ಆಡೋ ಕಾಂಪಿಟೇಷನ್ ಅಂತ ಬಲ್ಲದ ಮಲ್ಲೆ ಮನಿಲ ಬಲ್ಲದಲ್ಲಿ ಆಡ ಕಾಂಪಿಟೇಷನ್ ಇತ್ತು ನಮ್ಮನ್ನ 2 ಸಲ ಅವು ಉಂದ್ ಮಾಡ್ತೀನಿ ಎರ್ಮಾಳ್ 2-3 ಕಂಬಳ ಕಾಂಪಿಟೇಷನ್ ಕೊಡ್ತೀನಿ. ಈತ್ ವರ್ಷದ ಕಂಬಳದ ಅನುಭವ ಎಂಚ ಇತ್ತಂಡ ಸರ್? ಖುಷಿ ಆಗ್ಬಿಡು ಕೆಲವು ಸಲ ಬೇಜಾರಲ್ಲ ಆಗ್ಬಿಡು ಐಟ್ ಖುಷಿಯಿಂದ ಬಂದದಲ್ಲ ಒಂದು ಮಲ್ಪರಜ್ಜಿ ನನ್ನ ಎದುರು ತೂಕ ಇಂಜಿನ ಹಾಪುಂಡು ಸಪೋರ್ಟ್ ಇತ್ತನ ಮಲ್ಪುಂಡು ಇಜಿಂಡ ಬಿಡ್ಪಿನ ಅದು ಬಳ್ಳದ ಮಲ್ಲೆಡ್ ಮಿನಿ ಏಪನ್ಲ ಎರುಕೊಟ್ಟನ ಫೀಚರ್ಡ್ ಮಿನಿ ಪ್ಲಾಂಟ್ ಉಳ್ಳಾರ ಸರ್. ಕೆಲವರು ಪೂರ ಬಳ್ಳದ ಎಲ್ಲೆಟ್ ಸ್ಟಾರ್ಟ್ ಮಾಡಿ ಬಲ್ದ ಮಲ್ಲೆಗೆಲ್ಲ ಪೋತೀರು ಅಂಚ ಬೆಳವಾಯಿ ಪೆರೋಡಿದಕ್ಲಿ ಮಿನಿ ಫೀಚರ್ಡ್ ಮಿನಿ ಬಳ್ಳದ ಮಲ್ಲೆಡ್ ಎರು ಕಟ್ಟು ಬರುತ್ತೆ ಐಕ್ ನನ್ನಂತ ನಮ್ಮನ್ನ ಹಾರ್ಡ್ ವರ್ಕ್ ಬೋರ್ಡ್ ಟೀಮ್ ಬೋರ್ಡ್ ಸೊ ಅವೇನು ಫ್ಯೂಚರ್ ನಮ್ಮ ಡಿಸೈಡ್ ಮಾಡ್ತೀನಿ. Okay, sir. This is Guru from. He came from Andhra Pradesh. Okay. So see, you want to watch this thing, race, Kambala. Okay. So
So both their family came here. Okay. So yesterday night also he came here. Okay. So You are best friend of Mr. Yes, Dinakar I Shetty. know Kaushik from Bangalore. Yeah. So he was telling me many times to come to this place, like to see the Kambla, and he was pasting those shots for this winnership, like all the cups he's winning. So I thought, like this time I'll visit. I should not miss this. So I came here on Saturday, and yesterday also visited this competition. It was very exciting for me. Like first time I'm seeing this. Many times I saw that in videos, same in YouTube, but seeing it live is different thing. Seeing this enthusiasm, like the coordination between the animals, or I should not say animals, but these buffaloes and the person, like the rider, and his efforts in bringing this all, like coordinating the team, working with them, seeing that he wins this cup. That was all like nice experience for me. Okay. So you enjoyed watching the Kamala here. I can't say in words. Enjoyed a lot. I'll take this to other places of my place. Okay. I took all these videos. Like I share it in my status. people are liking that. Yeah. Your friend is renowned buffalo owner here. Like last year also his buffaloes were champion here, and this time also he is leading in Yes. this section actually. Yes, I saw it. Like Junior section. yeah, okay. I don't know the rules here, but Yeah. I see him the two races. He won that, and he was won the semis, and he will be in the finals. Finals. Yes, And, the yes. final competition is Yes, finals is there. Like I'm waiting for that to win. I wish him the best luck. Like I'm hoping like he'll win, and I'm sure he'll win. Yeah. Okay. Thank you so much for talking. with Thank us. you very much. Thank you. Okay. Bye. You know the name of these buffaloes? This is Bull, Bolle. Bolle, and this is Pans. Pan. Yeah. Both of these entered final. Yeah, they want to. Very nice thing they did. Okay. Thank you, sir. All the best. It was the path. Thank you so much. Thank you very much.